ಬೈದಿದ್ದೇವೆ ಬಲೆ ಅವೇ ವಿಡಿಯೋ ಪಾಡೆ ವಾಚ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಅವೇ ಸಬ್ಸ್ಕ್ರೈಬ್ ಮಾಡ್ಲೆ ಚಾಪರ್ದಾತು ಜನ ಬಾಯ್. ಹಾಯ್ ವೆಲ್ಕಮ್ ದ ಚಾನಲ್ ಇದು ಆಲ್ಕೊಂಡೋರು ವೆಲ್ಕಮ್ ಎಂದಿದ್ದು ಯಾನ್ ಪನ್ನೊಂದುಲ್ಲೆ ಇನ್ನು ಎಂಕಲೆಲ್ಲ ಅದ್ಭುತ ಅನ್ಪಾರೆ ಗಂಚಾದ ಎಂಕು ಕೂಡ ಬೈದಿನಿ ಆ್ಯಕ್ಚುಲಿ ಅಲ್ಲಿಗೆ ಇನಿ ಪರೀಕ್ಷೆ ಓರಲ್ ಪರೀಕ್ಷೆ ಟೀಚರ್ಗೆ ಏನು ಬೈದಿಂದೆ ಅಪ್ಪನ ಬರೋಡೆ ಹಾಕೊಂಡು ಮುಲ್ಲೇರ್ಲ ಜನ ಇದ್ದಾರೆ ಇಲ್ಲ ಎಂಕಲ್ ನನಗೆ ಕುಟುಂಬದ ಇಲ್ಲ ಯಾಮೂರನಿ ಪಂದಿತ್ತೆ ನಾಗನೆಕ್ ಪೂರ ವಿಡಿಯೋ ಸೆಂಡ್ ಮಾಡ್ತಿದ್ದೆ ಅವನ್ನ ಎಲ್ಲರೂ ಎಂಚ ಪೂರ ಭೂತ ಮಲ್ಪ ಬಂದು ಪೂರ ನಿಕ್ಲಿಗೆ ಶೇರ್ ಮಲ್ಪೇನು ವೆಡ್ದಮ್ ಚಾನಲ್ಗೆ ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ಪೇರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನು ಜಾಸ್ತಿ ಶಾರ್ಟ್ಸ್ ವಿಡಿಯೋ ಪಾಡುವೆ ಯಾಕಂದ್ರೆ ಅಲ್ಲಿಗೆ ಎಕ್ಸಾಮ್ ಉಂಟು ಅಂಚದು ವಿಡಿಯೋ ಜಾಸ್ತಿ ಪಾಡ್ರೆ ಜಿಂಕ್ ಅದಕ್ಕೋಸ್ಕರ ಪೂರ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಮಾತಿರಲ್ಲ ನನ್ನ ಬೇಲಂಡು ಮಸ್ತ್ ಎನ್ನ ಸುರ್ಪತುಲೆ ತರೆಲ್ಲ ಕಟ್ಟುದಿಜ್ಜಿದ ಅಲ್ಲೆಜ್ಜಿ ಮಸ್ತ್ ಬೇಲಂಡು ತಿಲೆ ಈತ ಮಲ್ಲಿಗೆ ಹಾಕೊಂಡು ಒಂದು ಎಡ್ಡೆ ಮಲ್ಲಿಗೆ ತಿಳಿ ಈತ ಆತನು ಅವನ್ ನೆಯ್ಯರೆಗೊಂದು ರೆಡಿ ಮಾಡ್ತೊಂದಿಲ್ಲ ಪೂರ ಮೀದು ಫ್ರೆಶ್ ಆದ ಬೊಕ್ಕ ದಿಕ್ಕೇನು ಮಾತೆಲ್ಲ ಬಾಯ್ ಪಂಡ ಎಂಕಲಿಗೆ ಬುತ್ತಾಳ್ಪು ನಾನು ಕಾಂಡೆ ಪನಾವ್ ಕಟ್ಟಿರಂಡು ಅಂಚಾದು ಕಾಂಡೆ ಚಾ ಅಂಚದು ಪತ್ತು ಜಂಕುಲು ಮೀದಾಯ ಬೊಕ್ಕ ಪೂರ ಆಯ ಬೊಕ್ಕ ಬೊಕ್ಕ ಪೂರ ರೆಡಿ ಮಾಡ್ಕೊಂಡು ಜೋಕ್ಲೆ ಪೂರ ಪಪ್ಪದು ತಿನ್ಪದು ರೆಡಿ ಮಾಡ್ಕೊಂಡು ಕುಲವನು ಬಡಾಪನ ದೈಕ್ ಇದೆ ಎಂಕುಲು ಪೂರ ಮೀದು ಬೊಕ್ಕ ಪೂರ ಬಿನ್ನೇರು ಪೂರ ಮಸ್ತ್ ಜನ ಬರ್ತಾರೆ ಕುಟುಂಬದಿಲ್ಲ ಅದು ಅಂಚದು ಬೊಕ್ಕ ಮಾತೆರಲ್ಲ ಬೊಕ್ಕ ದಿಕ್ಕು ಅಟೀಲಿಗೆ ರೆಡಿ ಮಾಡ್ತಂದಿಲ್ಲ ಮಧ್ಯಾಹ್ನ ಒನಸಿದು ಸುಮಾರು ಜನ ಇಲ್ಲಿರು ಪಂಡ ಪನಾವ್ ಕಟ್ನ 11 ಗಂಟೆಗೆ ಅಂಚೆ ಮುಗ್ಗಿಂಡವು ಅಂಚೆ ದಯವಿಡ್ದಕ್ಕ 1 ಗಂಟೆ ಪುನದು ಒನಸಿಗೆ ಅಂಚೆ ಮಾತೆರಲ್ಲ ಒನಸಿಗೆ ಉಂತಾರೆ ಪನ್ಪ ಇಂಕುಲು ಈತೆ ಕೈಪ್ಲ ಅಂತಲೇ ಎಂಕ ಅಲ್ಲ ಕೈಪ ಅಂತ ಹೋತೆ ಕೊದ್ದಿ ರೆಡಿ ಆಗ್ತಂದು ನಾನು ಪನಾವ್ ಕಟ್ನೆಗೆ ಪೋಪಿನ ಪನಾವ್ ಕಟ್ನ ಒಂತೆ ಒಂತೆ ಪೊರ್ತುಪ್ಪು ನಂಚದ ಅಟೀಲ್ ಮಲ್ಪರೆ ಆಗ್ತಿದ್ದಿಲ್ಲ ನಾನು ಬಿಸಿಟ್ ಏನ ಮುಚ್ಚಲೆಲ್ಲ ಉಲಾಯ್ ಪೊಣಿಸಿದ್ದ ಇಲ್ಲ ಕಾಯಿನ್ ಪೂರ ಒಟ್ಟು ಮಲ್ಪೊಳ್ಳೆ ಕಾಯಿನ್ ಪಾಡ್ನತೆ ಪನಾವ್ ಕಟ್ನ ಕಾಸು ಒಂದಕ್ಕೆ ಡಬ್ಬಿಗೆ ಅಂಚಾದ ಮೂರು ಪೂರ ಮಲ್ತೊಂದುಲ್ಲೆ ಇಲ್ಲ ತಯಾರಿ ಪನಾವ್ ಕಟ್ನ ಪೂರ ಐಡ್ದಪ್ಪ ಒಂದು ಪೂರ ಅದು ಒನಸ ಅದು ಬೊಕ್ಕ ಬೂತ ಹಾಕೊಂಡಾಕ ಪೂರ ರೆಡಿ ಮಾಡ್ಕೊಂಡು ಬೇಗನೆ ಮಲ್ಪ ರೆಡಿ ಮಲ್ಪು ಇಲ್ಲ ಒರಂಬನ ದನ್ಬೂತಲು ಉಳ್ಳೇರು ಫಸ್ಟ್ ಪನಾವ್ ಕಟ್ಟಿದೆ ಐದಕ್ಕೆ ಬೂತಲ್ನ ಪೂರ ರೆಡಿ ಮಾಡ್ಕೊಂಡು 4 ಗಂಟೆಗೆ ಅಂಚೆ ಕೋರಿ ಕೊತ್ತಾರೆ ಪೂರ ರೆಡಿ ಮಾಡ್ಕೊಂಡು 4-5 ಗಂಟೆಗೆ ಪಂಡ ರಾತ್ರಿ ಮಸ್ತ್ ಲೇಟ್ ಹಾಕೊಂಡತೆ ತುಲೆ ಪಾನ್ಕ ಪನಾವ್ ಕಟ್ಟಿನ ಅಂಚಿರ್ದು ಆಂಡು ಅಂಚಿರ್ದು ಪಾನ್ಕ ದೇವೇರ್ನ ಉಲಾಯಿ ಬನ್ನಾಗ ಇಂಕುಲು ಪೂರ ಪಾನ್ಕ ಪೂರ ಬೊಕ್ಕ ಬರ್ಪಿ ಪನಾವ್ ಕಟ್ನಾಂಡು ಈತ ನನ್ನ ಬೂತಲ್ನ ಪೂರ ತೋಜಾವೆ ನಿಕ್ಲಿಗೆ ತುಲೆ ಈತ ದಾಲೆಜ್ಜಿ ಸಿಂಪಲ್ ಅದು ಪಂಡ ಪೂ ಪೂರ ಅಲಂಕಾರ ಪೂರ ನನ ಮಲ್ಪೋಡು ಪೂರ ರೆಡಿ ಮಲ್ತೊಂದುಲ್ಲೆ ಮಿತ್ತುಲ ಉಂಡು ಎಂಕಲ್ನ ಟೀನ ಪೂರ ವರ್ತೆ ಪಂಜಿರ್ಲಿ ಕುಪ್ಪೇಟು ಪಂಜಿರ್ಲಿ ಉಂಡು ಐದಕ್ಕ ಕಲ್ಲೊಟ್ಟಿ ಪಂಜಿರ್ಲಿ ಐದಕ್ಕ ಮಂತ್ರಿದೇವತೆ ಸತ್ಯದೇವತೆ ಉಲಾಯ್ಡುಂಡು ಚಾವುಂಡಿ ಗುಳಿಗೆ ರಾವು ಗುಳಿಗೆ ಪೂರ ಸುಮಾರು ಉಂಡು ದೊಂದಿ ಕಟ್ಟ ರೆಡಿ ಮಲ್ತೊಂದುಲ್ಲೆ ತುಲೆ ತುದ್ದಿ ಕಟ್ಟೆ ಪೂರ ರೆಡಿ ಮಲ್ಪುನು ಪನಾವ್ ಕಟ್ಟದು ಒನಸ್ ಆಯ್ನೆ ಒಂದು ರೆಡಿ ಮಲ್ಪುನು ಒನಸ್ ಪೂರ ಆತುನಿ ಕಲ್ನ ಆಯ್ಬಿಡ್ದೊಕ್ಕ ಒಂದು ರೆಡಿ ಮಲ್ಪುನು ಪೂರ ಲೇಟ್ ಹಾಕೊಂಡತೆ ಇಂಚಿಡ್ದು ಪಂಚಗಜ್ಜೆ ಮಲ್ಪರೆಲ್ಲ ರೆಡಿ ಮಲ್ಪುನು ಪಂಡ ಮಸ್ತ್ ದೂರೋಡು ಬರ್ಪಿನ ಅಕುಲು ಪಿರಪೋರೆಗೆ ಅಕ್ಲಿಗೆ ಲೇಟ್ ಹಾಕೊಂಡು ಅದಕ್ಕೋಸ್ಕರ ಇಂಕುಲು ಬೇಗನೆ ಮಲ್ತನ ಒಂಜಿ 11 ಗಂಟೆ ಆಪುಂಡು ಏತು ಮಲ್ತನಲ್ಲ ಅಂಚ ಮುಳು ಕೋರಿ ತುಲೆ ಪೂರ ಕೋರಿ ಕಂತದ ಈತಳು ಕೋರಿ ಗೊತ್ತರೆ ಪೂರ ಮಸ್ತ್ ಪುಂಡು ಕೆಲವುದ ಪಿದಾಯಿ ಪೋತುಂಡು ಪಂಡ ತಿಕ್ಕುವ ಕೈಕ್ ಅಂಚದು ಓಪನ್ ಮಾಡ್ತು ಬಿಡ್ತೀರು ಬಂದಿರ್ದಿವರೆಲ್ಲ ಹಪ್ಜಿ ಪಾಪೈಕ್ಲೆ ಬಾಜಿಲ್ ಪೂರ ಪುಂಡತೆ ಆಯ್ಕೆ ಓಪನ್ ಮಾಡ್ತು ದೀತುಂಡು ಕೆಲವು ಕೂರ್ಲು ಪೂತ ಅಂಚದು ಬರುವ ನಾನು ಬುಕ್ಕ ಐತೆ ಕೋರಿ ಕುತ್ಪರೆಗ್ಲ ಪೂರ ರೆಡಿ ಮಾಡ್ತೊಂದು ಗಂಟೆ 5 ಗಂಟೆ ಆತುಂಡು 5 ಗಂಟೆಗೆ ಪೂರ ರೆಡಿ ಮಾಡ್ಕೊನು ಕೋರಿ ಕುತ್ಪುನೆ ಅಂತ ತೋಜಾವಜಿ ಅವು ತೂವರೆ ಆಪುಜಿ ಕೆಲವರಿಗೆ ಅವು ಪೂರ ಎಂಕ್ಲ ಆಪುಜಿ ತೂವರೆ ಪಂಡ ಒಂಥರ ಆಪುಂಡು ಅಂಚಾದು ಉಲೆ ಉಂದಿತ್ತೆ ಫುಲ್ಲ ಅಲಂಕಾರ ಪೂರ ಮಲ್ದಿರು ಇತ್ತೆ ಗಂಟೆ 2:30 ಗಂಟೆ ಆತುಂಡು 2:30 ಗಂಟೆಗೆ ಪೂರ ಎಂಚಿದ್ದು ಕೋರಿ ಪೂರ ಪಂಡ ಒಂಜೊಂಜಿ ಪುತ್ತಗು ಹೊರ ಕುತ್ತುದು ಮಲ್ತುದು ಕೈಪ್ ಮಲ್ತುದು ಕನ್ಪಿನ ಅಂಚ ಪೂರ ಕ್ರಮ ಉಂಡು ಮುಳ್ಳು ಅಂಚಾದು ಫುಲ್ ಅಲಂಕಾರ ಮಲ್ತುದು ಪೂರ ಪೊದ್ದೋಲು ಪೂರ ಬಲಸ್ತಿತ್ತೇರು ಇಂಚೆದು ಕೋರಿ ಪೂರ
ಕರುವ ಒಂದುಲ್ಲೆ ಇರ್ತಲೆ ಕರುವ ಒಂದು ಪನ್ಪಿನ ಕೆಲವು ಭಾಷೆ ಉಂಡು ಕರುವ ಒಂದು ನನ್ನ ಮಗಲ ಪೂರ ಉಳ್ಳುಲು ಅಲೆ ಬಾರಿ ಖುಷಿ ಅಲೆ ಎಕ್ಸಾಮ್ನ ಮಂಡಿ ಇಡಿಚ್ಚಿ ಒಂದು ಗೊಬ್ಬುನೆನೆ ಬಾರಿ ಹೆಲ್ಪ್ ಅನ್ಪುನ ಪಂಡ ಬಾರಿ ಅಲ್ಲೆ ಅಂಚ ಅದು ಅಲೆ ದಾಲ ಗೊತ್ತೇ ಇಜ್ಜೆ ಕೋರಿದ ಪೂರ ಆಂಡಲ ಪೂರ ಮಲ್ತೊಂದುಲ್ಲು ಕೋರಿ ಕರುವ ಒಂದುಂಡು ಕೋರಿ ಕರುವ ದಿಂಚೆದು ಕೋರಿ ಮಲ್ತೊಂದುಲ್ಲೇರು ಆಂಡಲ ಎಂಕುಲು ಆತು ಬೇಗ ಸ್ಟಾರ್ಟ್ ಮಲ್ತುದ್ಲ ಎಂಕುಲತ್ ಬುಧ ಅನ್ಪುನ ಪೂರ ಅಂಕುಲು ಪೂರ ಆತು ಬೇಗ ಸ್ಟಾರ್ಟ್ ಮಲ್ತುದ್ಲ ಎಂಕಲ್ನ ಪೂರ ಒನಾಸ್ ಪೂರ ಅದನ್ನ 11 ಅರೆ ಗಂಟೆ ನನ್ನ ಆತುಂಜೆ ಪುನಃ 16 ಗಂಟೆ ಅಂಚ ಆತುಂಡು ಅಂಚ ಮಸ್ತ್ ಲೇಟ್ ಆಪುಂಡು ಐಕೋಸ್ಕರ ಬೇಗ ಬರ್ತುಂಡು ದುಂಬು ಪೂರ 3 ಗಂಟೆ ಅಂಚ ಪೂರ ಆವಂತುಂಡು ಅಂಚ ಅದು ಬೇಗನೆ ಸ್ಟಾರ್ಟ್ ಮಾಡ್ಬೋದು ದುಂಬು ಕತ್ತಲೆ ಪಂದು ಕಾತೊಂದಿತ್ತ ಇತ್ತೆ ಅಂಚ ಪೂರ ಅಜ್ಜಿ ಇತ್ತೆ ಕೋರಿ ಪೂರ ಮಲ್ತೊಂದುಲ್ಲೇರು ಕೋರಿ ಪೂರ ಮಲ್ತದ ಆಯ್ಬೇಕ ಓನಸ್ ಮಲ್ಪುನು ಓನಸ್ ಮಲ್ತ ಆಯ್ಬೇಕ ಮಾತೆ ಅಂಚೆಲಿ ಮಾತೆಯನ್ನು ಬೂತಲ್ ಮಲ್ಪುನತೆ ಅಂಚ ಅದೈತೆ ಕೋರಿ ಮಲ್ತೊಂದುಲ್ಲೇರು ಕೋರಿ ಮಲ್ಪರೆ ಮಾತ್ರ ಮಸ್ತ್ ಬಂಗ ಪಂಡಾಜಿ ಕೆಲವು ಜನಕ್ಕುಲು ಬರ್ಪಿನೆಜ್ಜಿ ಇಲ್ಲದಕ್ಕುಲೆ ಎಂಗಲೆ ನಿಜವಾದ ಕೋರಿ ಮಲ್ಪುನದ ಆದಂದೆ ಗೊತ್ತುಜ್ಜಿ ಬೂತದ ಪೂರ ಮಲ್ತದ ಎಂಗ್ಲೆಗ್ ಇತ್ತೆ ಕೋರಿ ಮಲ್ಪುನ ಎಂಗ್ಲು ಪೂರ ಪೊನ್ನುಲು ಸರ್ವೀಸ್ ಆಗ್ಬೋತುಂಡು ಪಂಡ ಅಂಚ ಆಗ್ಬೋತುಂಡು ಬರ್ಪಿನೆಜ್ಜಿ ಕೊಂಜಕ್ಕುಲೆ ಮಲ್ಪುಂಡು ಪೂರ ಎಲ್ಲ ಅಂಚ ಮತ್ತೆ ಒನಸ್ದು ರೆಡಿ ಆತನು ಪೂಜೆ ಆಂಡ್ ಪೂಜೆದ ವೀಡಿಯೋ ದೆಪ್ಪರೆ ಆಯ್ಜಿಂಗ್ ಮಸ್ತ್ ಜನ ಇತ್ತಿದೆ ಎದುರುಡು ಅಂಚ ಅದ ಇತ್ತೆದುಲೆ ಒನಸ್ದು ಪೂರ ಪೋವೊಂದುಲ್ಲೆರ್ ನನ್ನ ನೆಕ್ಸ್ಟ್ ತಿಕ್ವ್ಯಾಗ್ ಮಾತೆರೆಗ್ಲ ಬಾಯ್ ಚಾನಲ್ ಸಪೋರ್ಟ್ ಮಲ್ಪುಲೆ ಮಾತೆರೆಗ್ಲ ಬಾಯ್.